पैसा बिचोली सावन का पानी दिल सब समझा तू जवानी. Hi, welcome back to my YouTube channel. Ini vlog start maltondille. Ini akkana jokulu baidiru. Anja tulakala bag books pura mulundu. Akulu ichiru. Barare ಕೊಡ್ತಿರಿಗೆ homework. Anja books pura paton baidiru bare pina tojji. Akulu bidai botiru laga muttela red jalla. Dadan punde. Nail polish paru. Iri gaig. Hanya ponna. Ee ponna be nail polish padre. Ha? Chinnu? Ee ponna nail polish padre. Buga? Alla ya kudonji karla korundulli. Ikle barare jamme. Buga? ಬರಗಾಲ ನಿಕ್ಲ ರಜ್ಜ ಅಂತಲ್ಲ ನಿಕ್ ಆಡ ಮೊಕಲೇ ಬರೆಪಾರ ಮೊಕ ಬರೆಪಾರ ಅಂಚಂಡಿತ್ತೆ ನಮ್ಮ ಸೋಕೇಸ್ ಕ್ಲೀನ್ ಮಲ್ಪಗನ ಯಾನ್ ಮುರಾಣಿಂಚಿ ಸೋಕೇಸ್ ಕ್ಲೀನ್ ಮಲ್ಪೊಡು ಬಂದಿತ್ತೆ ಯಾನ್ ಒಡ್ತಿ ಬಂದು ಉದಸಿನಡು ಕ್ಲೀನ್ ಮಲ್ದಿಜಿ ಇತ್ತೆಂಗ್ ರಜ್ಜನ ಪಾರ್ಟ್ನರ್ನ ಕುತಿಕಿದ್ದೀರು ಅಂಚೆಂಗುಲು ಸೋಕೀಸ್ ಕ್ಲೀನ್ ಮಲ್ಪ ಇಲ್ಲೇ ಮಟ್ಟದೊಂದು ಸೋಕೀಸ್ ಕ್ಲೀನಿಂಗ್ ಉಂಡುತ್ತೆ ತುಲೆ ಫ್ರೆಂಡ್ಸ್ ಶೋಕೇಸ್ ಕ್ಲೀನ್ ಮಲ್ತಾಂಡೆನ್ನ ಎನ್ನ ಬಾಲೆಲ್ಲ ಹಾಕ್ದಿರು ಅಂಚ ಸೋನಿತ್ತೆ ಬಾಲೆನು ಮಾನದ ಜೆಪುಡವನ್ನ ಕೊರ್ಲುತ್ತುಲೆ ಲಾಲಿ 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 ಶ್ರೀಚಕ್ರಧರಿಗೆ ಶಿರವಾದ ಲಾಳಿ ರಾಜೀವನೇತ್ರನಿಗೆ ರಮಣೀಯ ಲಾಲಿ ಒಗ್ಗರಣೆ ಸೊಪ್ಪು ಕೊಯ್ಯರ ಪಿದೈ ಬತ್ತ ಕೋರಿಯಾ ಉಂಡು ಐಕು ಮೂಲು ದಿಕ್ಕೆಲ್ಲ ತೆತ್ತಿಪಿನ ಪಂಡ ಇಷ್ಟಗೆ ಕೋರಿ ಮನಸ್ಸಿಗೆ ನಾನು ತೆತ್ತಿದ ಗೀ ರೋಸ್ಟ್ ಮಲ್ತಾರೆ ಅಂಚ ಮಸಾಲೆ ಪೂರ ಗ್ರೈಂಡ್ ಮಾಡ್ತಿದ್ದೆ ಇತ್ತ ಗೀ ರೋಸ್ಟ್ ಮಾಡ್ಕೊಂಡಿದ್ದೆ ಶೋಕು ಫ್ರೈ ಮಲ್ಪೋಡು ಶೋಕು ಬೇಯೋಡು ಮಸಾಲೆ ಉಪ್ಪು ಬೋಡಾಯಿನಾದ ತೂತು ಪಾಡೋಡು ಮಿತ ಬೇಪಾದಿನ ತೆತ್ತಿ ಪಾಡ್ಗ ತೆತ್ತಿ ಯಾನು ತೆತ್ತಿದ ಮಿತ ಮಾರ್ಕ್ ಮಲ್ದೆ ತುಲು ಇಂಚ ಮಾರ್ಕ್ ಮಲ್ದೆ ಪಂಡ ತೆತ್ತಿದೊಲೈ ಮಸಾಲೆ ಒಯ್ತೊನಡು ಬಂದು
ಲೈಕ್ ಬೈದಂತುಲೆ ನೆತ್ತ ಮಿತ್ತಿತ್ತೆ 3 ದಿತ್ತಿನ ಕೊತ್ತಂಬರಿ ಸೊಪ್ಪು ಕಾಳು ಸೂಪರ್ ಆತನ್ ಫ್ರೆಂಡ್ಸ್ ವಾವ್ ಯಮ್ಮಿ ಜೋಕುಳ್ಳಕ್ಕೆ ಏನು ಗೈತೆ ಇಂಚಾತನ್ ಬಂದು ಜೋಕ್ರೆ ವನಸ್ಪಾರ್ದು ಕೋರಿಯ ವನಸ್ ಮಲ್ತೊಂದಿಲ್ಲೇರು ಸೋನು ಎಂಜಾತಂದೆ ಗೀ ರೋಸ್ಟು ತೆತ್ತಿದ ಎಂಜಾತನ್ ಬೈ ಚಿನ್ನು ಸತ್ಯನಾ ಓಕೆ ಯಾವುದಕ್ಕೂ ಅಡ್ಜಸ್ಟ್ ಬೇಡ ಧೈರ್ಯವಾಗಿ ಜೊತೆಗೆ ಮನಸ್ಸಲ್ಲಿ ಆಗುವಂತಹ ಒಂದಿಷ್ಟು ಫೆಸಿಲಿಟಿಗಳನ್ನ ಏನಾಗುತ್ತೋ ಏನಾಗ್ಬಿಡುತ್ತೋ ಅಥವಾ ಇವತ್ತು ಯಾವ ಮೊಕಲ್ ವನಸ್ ಮಲ್ದಿನ ಕರೆ ಡ್ಯಾನ್ಸ್ ಮಲ್ತೊಂದು ಜನ ಇಂತೂ ಮಲ್ಪೋರತ್ತಾ ಸರಿ ಮಲ್ಪುಲೆ ಮಲ್ಪುಲೆ ಡ್ಯಾನ್ಸ್ ಅಲ್ಲಿ ಪದ್ಯ ಬಲ್ಲೆ बिचोली सावन का पानी जिसो मौसम जा तटु जवानी इते सोन कुडुंजी डांस उंडिगे ओके ओके वाल वानु कबलेया नु कबलेया या ಬಯ್ಯಗ್ ಚಾದಿಯ ಚಾಕು ಬಜಿಲು ಬಾಯ್ ಸೋನು ಜೋಕುಲು ಅಕಲ ಇಲ್ಲಾಗ ಪೋಯಿರು ಅಕ್ಲೆ ಪಾರೆ ಮನಸ್ಸೆ ಇಜ್ಜಾಂಡು ಅಕಲ್ನ ಪೊಪ್ಪಲೆ ತೊಂಪಾರೆ ಬತ್ತೇರು ಕತ್ತಲೆಲ್ಲ ಅಂಡ ತಂಚ ಪೋಯಿರು ಅಂಚ ಬೊಕ್ಕೆಂಕ್ಲೆಲ್ಲ ಎಂಟ ಟೈಮ್ ಪಾಸ್ ಆಂಡು ಬಾಲೆಗ್ಲ ಖುಷಿ ಆಂಡು ಗೊಬ್ಬಿರು ನಾನು ಎಲ್ಲೆಲ್ಲ ಬರುವಿರು ಈಗ ಇನ್ನಿತ ಲಾಗ್ ನಾನು ಎಂಡ್ ಮಂತೊಂದುಲ್ಲೆ ಲೈಕ್ ಕೊರ್ಲೆ ಶೇರ್ ಮಲ್ಪುಲೆ ಅಂಚನೆ ಕಮೆಂಟ್ಲ ಮಲ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಥ್ಯಾಂಕ್ ಯು